ಮಾತೆರೆಗ್ಲು ಸೊಲ್ಮೆಲು ಅಣ್ಣ ಇರಗ್ ಈರ್ನ ಪುಟ್ಟದಿನ ದಿನ ವರ್ಷ ಬರ ನೆನಪುಂಡೆ ಸಾರತ್ತ ವರ್ಮತ್ತ 35 ಸಾರತ್ತ ವರ್ಮತ್ತ 35 ಒಂಜಿ 2-3 ವರ್ಷ ಅಂಚಿಂಚ ಅದು ಈರ್ನ ನೆನಪುದ ಪ್ರಕಾರನೇ 89 ವರ್ಷ ಅಂಡ್ ಈರ್ನ ಜೋಕುಲ್ವರ ಅನ್ಪೇರ ಸ್ವಲ್ಪ 95 ವರ್ಷ ಅಂಡ್ ಅಂತ ಹೊನ್ನೊಂದುಲ್ಲೇರ್ ಅಕಲ ಲೆಕ್ಕದ ಪ್ರಕಾರ ಇತ್ತೆ ಯಾನ್ಕೆ ನೇರ್ಲ ಇರನ್ ತೂನಕ ಪನಯರ್ ಕುಜಲೊಂಜಿ ಬೊಲ್ದ ಬುಂಡ ಬೊಕದಲಜಿ ಗಡ್ಡ ಮೀಸ ಕುಜಲ್ ಬೊಲ್ದ ತಿನ್ಬುಂಡ ಮೇಯ್ಟದಲ್ಲ ನೆರಿಲ ಕಟ್ಟದಿಜಿ ಉಂದತ ಗುಟ್ಟುದಾಯ್ತು ಸುರುಟ್ಟೆ ಹಂಗು ಅವೇನ್ ಕೇಂದ್ರಬೇಕು ಒಟ್ಟು ಸಾಗುವಳಿ 5ನೇ ಕ್ಲಾಸ್ ಕಲ್ತದೆ ಅವು ಮುಡಿ ಸಾಲಿ ಅವಾಗ 5ನೇ ಕ್ಲಾಸ್ ಕಲ್ದಾರೀರ್ ಅದೇ ಓಲ್ ಕಲ್ದಿನೀರ್ ಯಾನ್ ಮೂಲು ಹಳೆ ಅಂಗಡಿ 4ನೇ ಮುಟ್ಟ ಅಳ್ತದ ಅಂದ್ ಅಲ್ಪ ಒಂಜಿ ಹೊಸತ್ತು ಮಲ್ತೀರು ಭಟ್ರು ತೋಕುರುಡು ಮತ್ತೆ ಬರ್ರ ಬಂಡೇರು ಎಂಗಳು ಪೋಯ ಒಂಜಿ ವರ್ಷದ ಮಟ್ಟಿಗೆ ಈಗ ಪೋಯಿನಿ ಅವು 5ನೇ ಕ್ಲಾಸ್ ಮುಟ್ಟ ಅಲ್ಪ ಕಲ್ತು ಬರ್ತಾನೆ ಅಪಗದ ಇನ್ನೇ ಬಂಡ ಬಾರಿ ಮಲ್ಲವು ಓಯ್ ಕೆಲಸ ಎಲ್ಲ ತಿಕ್ಕುದು ಇರ್ ಕೆಲಸ ಹೋಗದಲ್ಲ ಪ್ರಯತ್ನ ಮಾಡ್ತಿದ್ದಾರೆ ಬೊಕ ಮುಲ್ಪ ಸಾಗುವಳಿ ಮತ್ತೆ ದಪ್ಪರಗಳು ನಾನಿಲ್ ಬಂಡೆ ಬಾರಿ ಸಾಗೋಲಿ ತಂಜಿ ಜಾಗ ಒಂದು ದುಂಬುಡು ಏತು ಮುಡಿತು ದುಂಬುಡು ಈರ್ನ ಈರಿ ಎಲ್ಲಿ ಅಪ್ಪನಾಗ ಎಂಕಲ ಅಜ್ಜರಿಗೆ ತಂದನೆ ಒಂದು 22ನೇ ಇಸ್ವಿಡ 1922 ಅವು ಯಾನು ರೆಕಾರ್ಡ್ ಇಡ್ತು ಈತ ಯಾನು ಅಂದಾಜಿ 6 ಗೆತ ಎಂಕಲೆ ಪಣೊಂದುತ್ತೇರು 16 ಮುಡಿ ಕಂಡ ಬೊಕ್ಕ 3 ಎಕರೆ ಅವಳು ಗುಡ್ಡೆ ಗುಡ್ಡೆನ ರೈಲ್ವೆ ಐಕ್ಬೋಣೆ ಅಂತ ಐಕ್ಬೋಂಡು ಅಂಡ ಅಲ್ಪನೆ ಒಂದು ಜಾಗ ಮೂಜಿ ಎಕರೆ ರೈಟ್ರಿ ಅವು ಇತ್ತೆ ಪಾಲ್ ಆತನ ಬನ್ಕ ಎಂಗ್ಲೆ ಮತ ಸರಿ ಈರ್ನ ಅಮ್ಮೇರೆಗೆ ನಿಕ್ಲು ಒಟ್ಟಿಗೆ ಜನ ಜೋಕುಲು ಎಂಕುಲು ಪಲ ಒಕ್ಕ ಪಳಿಯಲ್ಲೂ 2 ಜನ ರಡ್ಡ ಬಣ್ಣೆ ಅಂದ್
ಬಲೆ ಬೊಮ್ಮೈದಲ್ಲಿ ಹಾ. ಬೊಕ್ಕ ಏನು ಒಂಜಿ ಪಳ್ಳಿನ ಎಲ್ಲೆ ಪಳ್ಳಿನ ಪಂಡಿತರು ಭೋಜ ಪಂಡಿತರು ಭೋಜ ಬಂದಿದ್ದೀರ ಅಂದು ಕೊಂಜಿ ನಡಿಬೇಲು ಅಡೆ ಕೊಡ್ತೀನಿ ಮಲ್ಲ ಅವುಲ್ಲು ಈರು ಬೆನ್ನಿ ಬೆನ್ ಅಂತಾರೆ ಬಂಡರ್ ಈರ್ ಆರೋಗ್ಯದ ಗುಟ್ಟು ಬೆನ್ನಿಂದ ಈರೆ ಬಂಡರ್ ಈರ್ನ ಬೈಡ್ದೆ ಬಸ್ತಾನೆ ಏತು ಗಂಟೆ ಎಲ್ಲ ಕೊಂತಾರೆ ಎಂಚಿನ ಬರ ಕೆಲಸ ಅಂತಂತಾರ ಅದಾಗ ಎಂಚಿನಿ ಅದಾಗ ಚೊಕ್ಲೇಟಿಗೆ ಎಂಗ್ಲೆಲ್ಲ ಕೊಂಚ ಕೊಂಚ ಬಾಂಗಾಡು ಅಪಲ್ಲ ಕೊಂತಾರೆ ಕೆಲಸ ಅರ್ಜೆಂಟ್ ಪುನಃ ಅಂಚೆ ಬೇಗಲ್ಲ ಈಗಿಂದ ಪುಲ್ಯ ಅದೆಲ್ಲ ಅಪ್ಪ ಬರ ಬಹುಶಃ ಈರೆಲ್ಲ ಪುನಗ ಪಂಪ್ ಬರ ಉಪ್ಪ ಅಂದ್ ಪನ್ನೆಟ್ಟು ನೀರು ಅವು ಪನ್ನೆಟ್ಟೆ ಈರು ಅಂತಾರೆ ಈರ ಪನ್ನೆಟ್ಟು ನೀರು ಹೋಯ್ತು ಅಂತಾರೆ ಅಂದ ಅವು ಎಂಗ್ಲ ಕಂಡೋಗಿ ನೆಕ್ಕದಕ್ಕಲ್ಲಿ ಹೋಯ್ತಂದಿರ್ತಾರೆ ನಾನು ಮಗಪರ ಮಗಪರ ಮಗಪ್ಪರೆ ಎಂಗಲ್ ಕಂಡು ಸುಗ್ಗಿಲ ಒಂದು ಕೊಲಕೆಲ ಬಂದು ಮುಲ್ಪನಿ ಅಂದು ಮುಂದೆಟ್ಟು ನೀರುಂಡು ಸುಗ್ಗಿಲ ಅವಂತು ನಾನು ಹಿಂಜಾತು ನೆಟ್ಟಿತ್ತೆ ಕೊಲಕೆ ಆಲ್ಪುಂಡು ಏತು ನೀರು ಬೋಡ್ತೀನಿ ಅಂತ ಉಂಡು ಆಕೇರಿ ಮುಟ್ಟಲ್ಲ ನೀರು ಆಸಿ ಬೇತೆ ಬ್ರೀನ ಕೆಲಸ ಮಲ್ತಂತಾರೆ ಏತ್ ಗಂಟೆಗಳಾಕದ ಕೆಲಸ ಶುರು ಮಲ್ತಂತಾರೆ ಏತ್ ಪೊರ್ತು ಮುಟ್ಟ ಮಲ್ತಂತಾರೆ ಏನ ಇಲ್ಲ ಅಮ್ಮೆ ಇರುತ್ತೇರಿ ಅದಾಗ ಏನು ತಮ್ಮಲಲ್ಲೇ ಇರ್ತಾರೆ ಮಲ್ಲ ತಮ್ಮನ ಅಪ್ಪನ ಪಳೈ ಅಂದ್ ರಡ್ನೆ ಎನ್ನ ಅಪ್ಪನೆ ಬೊಕ್ಕ ಆರೆಗು ಮೂಜಿ ಮಗ್ಗ ಹತ್ತನ ಒಕ್ಕ ಕುಡಂಜಿ ಮಗ್ಗ ಮಾಡ್ತಾರೆ ನಾಳೆ ಮಗ್ಗ ಮಗ್ಗ ಜವಳಿದ ಅಂಗಡಿ ಉಂಡ ಇತ್ತನತೆ ಹಿರೇ ಗೊತ್ತನೆ ಮಗ್ಗನೇ ಅಂತಾರ ಪುರ್ಸೋದೆ ಬದಿಗೊಂದು ಬೆನ್ನಿ ಎಪ್ಪ ಬೆನ್ಪಿನಿ ಮಗ್ಗ ಎಪ್ಪನಿ ಅವು ಬೊಕ್ಕ ಒಂದು ಬೊಕ್ಕ ಒಂದುವೆ ಅವು ಮಗ್ಗ ಬಿಡ್ಪೇನೆ ಬೊಕ್ಕ ಅದಾಗ ಅಮ್ಮೆ ಇರ್ತಾರೆ ಸ್ವಲ್ಪ ನಮ್ಮ ಅಲ್ಪ ಅಂತ ಬರ್ತದೆ ಅಂಚೆ ಸರಿ ಬೊಕ್ಕ ಈರ್ ಕಾಂಡೆ ಕಂಡಾಗ ಕೆಲಸ ಪೋನಾಗ ಏನ ತಿಂದು ಪೋ ಅಂತಾರ ಚಾ ಬರಬೋ ಚಾ ಕಲಡು ಉಪ್ಪಂದು ಚಾ ಬರ್ಪಿನ ಅದು ಗಂಜಿ ಉಡುಪಿನ ಕಾಡಿ ಅವು ಗಂಜಿ ಬೊಕ್ಕ ಬತ್ತದ ಗಂಜಿ ಮಾತಲ್ಲ ಗಂಜಿ ನೋಡಿ ತೂಪಿನ ಎಲ್ಲೇ ಪ್ರಾಯದ ಕಲೆ ಹಾಕಲ್ಲ ಆರೋಗ್ಯಕ್ಕೂ ಹೆಂಚಿನ ಮಲ್ ಪನೋಲಿ ಹಿಂದಿರಿ ಅವು ಮೂಜಿಗೆ ಇರ್ತಲ್ಲ ಗಂಜಿ ಐತೆ ಹಿಂದು ಒಣಸ ಅಂತಂದಿರ್ತೀನಿ ಈತೆ ಕಾಂಡೆದ ಒಂಜಿ ಬುಡ್ಬುಡು ಚಾ ಬರ್ಬಿಡ್ಬೇಕ ಮಧ್ಯಾಹ್ನಕ್ಕೆ ಉಂಡ್ಬಿಡು ಅಂಚ ಉಂಡ್ಬಿಡು ಅಂದು ಅದಾಗ ಮೂಜಿ ಕೊಡ್ತಲ್ಲ ಗಂಜಿ ಲಕ್ಕಿ ಬೆಟ್ಟಿಗೆ ನೀರು ಬರ್ಪಿನ ಅಂಚದಲ್ಲ ಐತನೆ ಅವತ್ತು ಮಾತ್ರ ಇಜ್ಜಿ ಕೆಲಸಕ್ಕೆ ಶುರು ಏರು ಬರೈತನೆ ಏರುತ್ತ ಬರ ಕೆಲಸ ಈತ ಮಿಷನ್ ಬತ್ತಿವಕ್ಕ ಎರ್ಲೇನ್ ಮಾರ್ನಿ ಏತು ಜೋಡಿತ್ತು ಎರ್ಲು ಒಂಜಿ ಜೋಡಿತ್ತು ಈರೆ ದತ್ತು ಅಂತಾರೆ ಈರೆ ದತ್ತು ಅಂತೀನಿ ದಪ್ಪರೆ ಜನ ಮಧ್ಯಾಹ್ನ ಊಟ ದಪ್ಪುನಿ ಅತಕಲಿಗೆ ಪತ್ತುನದಲ್ಲ ಜೆ ಚಾಕ್ ಅವನಸೆ ಬರ ಏರು ಪತ್ತುನ ಅಂಚೆ ಬರ ಏರು ಬತ್ತರೆ ಗೊತ್ತುಂಡು ಅವು ದಪ್ಪರೆ ಗೊತ್ತುಂಡು ಬೊಕ್ಕ ಯಾನ್ 5 ದಿನ ಉಂಡು ಜನ ಯಾನ್ 5 ದಿನ ಉಂಡು ಬೊಕ್ಕ ಅದಕ್ಕೆ ಜನ ಮಲ್ತೊಂದು ಗಿಡ ಕಂಡ ಎಂಕಲ್ನ ಹತ್ತಂದ ಯಾನ್ ಬೇತ ಇಟ್ಕೊಳ್ತಕೊಂಡು ಅವೆಲ್ಲ ಮಲ್ತೊಂದಿರ್ತಾರೆ ಗೊತ್ತಾಗಿ 35 ಮುಡಿ ಇರ್ತದೆ ತುಪ್ಪ ಎಲ್ಲ ಬರ್ತದೆ ಅದಾಗ ತುಪ್ಪ ಆಡ್ರೆ ಮುಡಿ ಕಟ್ಟರೆ ಗೊತ್ತಿದ್ದೆ ಕಲ್ದಾರ ಮುಡಿ ಕಟ್ಟರೆ ಬೈತ ಮುಟ್ಟೆ ಮಲ್ಬಾರೆ ಅವು ಪೂರ ಗೊತ್ತುಂಟು ಅವು ಈ ರೇತು ವರ್ಷ ಮುಟ್ಟ ಮಲ್ತಂತಾರ ಆ ಕೆಲಸ ಎಲ್ಲ ಏನ್ ಪುರ ಓ ಇತ್ತೆ ಮಿನಿ ಮುಡಿ ಕಟ್ಟೋಡು ಆಪಡೆ ಇಂಜಿನಿ ಇತ್ತೆ ಆಪುಜಿ ಅಂದು ಮುಡಿ ಅಂಕಲ್ನ ಯಾನೇ ಕಟ್ಟದೇನೆ ಅದಗಲ್ಲ ಯಾನ್ ಜೋಕುಲೇಟಿಗೆ ಎಲ್ಲಿ ಪುನಗ ಕಲ್ತದೆ ಏರು ಅಮ್ಮೇರು ಬೊಡ್ಚಿ ಬಣ್ಣ ಉಂಡಲ್ಲ ಕಲ್ತಿ ನೀರು ಉಮಿತ ಮುಡಿಯ ತೌಡು ಹೌದು ಅವು ಹಾಳಾಪುಜಿ ನಮ್ಮ ಕಲ್ಪನೆ ಒಂದು 4 ಮಡಿ ಕಟ್ಟನಾಗ ಅವು ಹಾಳಾಪುಜಿ ದೊರಿದು ಕೊಂಡು ಅವು ಅರಿ ಆಗ್ತದೆ ಅಂಚ ಹಠ ಕಟ್ಟದೆ ಬೊಕ್ಕ ಯಾನೆ ಕಟ್ಟತೀನಿ ತೂದು ಕಲ್ತೀನಿ ಕಲ್ಪನೆ ತೂದು ಕಟ್ಟಿನ ಕಲ್ಪನೆ ಇಂಚ ಬಲ್ಲು ಬಾಡೋಡು ಇಂಚ ಕಲ್ಲೆ ಬಾಡೋಡು ಅವು ನಂಗೆ ತೂದೆ ತೂದು ನಮ್ಮೇರೆ ಗೊತ್ತಾನ ಅದೇ ಗೊತ್ತಾನು ಮುಡಿಗಟ್ಟರೆ ಗೊತ್ತಾನು ದಿನಕ್ಕೆ ಏದು ಮುಡಿ ಕಟ್ಟಂತಾರ ಹೊರ 4 ಅದಾಗ ಹೆಂಗಲ್ಲ ಒಂಜಿ
ಮಲ್ತೊಂದು ಹೊತ್ತಿನಂತೆ ಒಂಜಿ ಮುಡಿ ಎತ್ತ ಬರ್ಬೇ ಪೋನು ಅವ್ರು 2 ದಿನ ಕೊರ 3 ದಿನ ಕೊರ ಇಂಚ ಕಟ್ಟೋನು 4 ಮುಟ್ಟ ಕಟ್ಟದೆ ಅಲ್ತ ಇಚ್ಚ 5 ದೇಚ ಕಟ್ಟುಚ್ಚಿ ಅವು ಸ್ವಾರ್ ಪೊಡ್ತಾಪು ಬಲ್ಲು ಬರೀ ಇರ್ಬಿಡಂತೆ ಹಿರಿಯರು ಮುಡಿ ಕಟ್ನಾಗ ಏತು ಜೋಕುಲಿ ರೇಗ ಬಗ್ಗೆ ಇರ್ನ ಯಜಮಾನಿನ ಬಗ್ಗೆ ಒಂಚೂರು ರಡ್ಡು ಬಾತಾರ ಬಂದು എനിക്ക് ಯಜಮಾನಿ ಸ್ವಲ್ಪ ತೆಲಾರದಾರೆ ಮುಲ್ಪನೆ ಕೈತಲ್ಲ ತುದಗಡತನ ಕಟದಲ್ಲಿ ಒಣದು ಅಲ್ಪ ಜೋಕುಲು ಜೋಕುಲು ಮೂಜಾನು ಒತ್ತಿ ಬೊಮ್ಮಲು ಬೊಕ್ಕ ಒಂಜಿ ಇಮ್ಮೆ ಮಲ್ಲ ಆಮೇಲೆ ತಂಗಡಿ ಬೊಮ್ಮಲು ಬೊಕ್ಕ ಅವು ಅಲ್ಪ ಹೊತ್ತಿಲ್ಲ ಹಂಚಿದ್ದು ಹೊತ್ತಿಲ್ಲ 2 ಜನ 3 ಜನ ಪೊಣ್ಣು 3 ಜನ ಹಾಕಿರ್ದೆ ಮುಲ್ಪ ಅಂಗಡಿ ಮಲ್ಕೊಂಡು ಎಂಬಲ್ಲ ಬೇರೆ ಅಂದಾಗ ಏನು ಬೇರೆ ಬೇತ ದುಂಬು ಈಲಡ್ ಒಟ್ಟಿಗೆ ಸುಮಾರು ಜನ ಎತ್ತರಿಗೆ ಕೂಡು ಕುಟುಂಬ ಐತ ಬಗ್ಗೆ ಒಂಚೂರು ರಡ್ಡು ಬಾತಾರೆ ಇನ್ನೇ ಓಲ್ ಅಜ್ಜ ಈಗ ಬನ್ನಿ ಅವು ಕೂಡು ಕುಟುಂಬ ಅಂದಾಗ ಎಂಕಲ್ ನಾವು ದುಂಬದ ಪರ ಇಲ್ಲ ಅಜ್ಜರಿತನೆಲ್ಲ ಓಲು ಅಲ್ಪ ಎಷ್ಟು ಜನ ಎತ್ತಾರೆ ದುಂಬು ನೀವು ಒಟ್ಟಿಗೆ ಎತ್ತಾರದೆ ಬರ ಎಂಕಲು ಒಟ್ಟು ಇತ್ತ ಬೊಕ್ಕಾರು ಆರೆಗೆ ಪೊದೆಸಿ ಇದು ತಮ್ಮಲೆಗೆ ಎಂಗಲ್ಲಿ 3 ಪಾಲು ಮಲ್ತು ಕೊರಿಯರು ಅಂದು ಒಂಜಿ ಎಂಕಲು ಒಂಜಿ ಅಕುಲು ಇತ್ತ ಬಾಲ್ದಕುಲು ಅವೇನು ಸುಮಾರು ವರ್ಷ ಎಂಕ ಆಯ್ತ ಟೈಮ್ ಏತಂದು ಗೊತ್ತಿಚ್ಚಿ ಬೊಕ್ಕ ಅವು 3 ಬಾಲ್ದಕುಲು ಒಟ್ಟುಗಾದೆ ದನಿಕಲೆಗೆ ಕೊನೆ ಕೊರ್ಪನೆ ಈ ನಾನಿಲ್ದರೆಗೆ ನಿತ್ಯಾನಂದರ ಬಾರಿ ಅನುಗ್ರಹ ಆಯ್ತು ನಿನ್ನಿಕ್ಲೆ ಜನ ಪಾತಿರೊಂದು ನಿತ್ಯಾನಂದರ ನೀರು ತೂತಾರ ಇಚ್ಚಿ ಅಂತ ಅವಾಗ ಇತ್ತೇರು ಮಾತ್ರ ಅದೇ ಇತ್ತೇರು ಮುಲ್ಪನ ಪೋತನಿಗೆ ನಾನು ಒಂಬೈನು ಇತ್ತೇರು ಅದು ಅವ್ರು ಅಡಿ ಪೋಪೆ ಅಣ್ಣಾಗ ಎಂಕ್ ನಿಕ್ಕ ಒಂದು ದೂರ ನಿಕ್ಕ 2 ಅಲ್ಕೆ ಅಣ್ಣಾಗ ಎಂಕಲಿ ಪಣ್ಣಾಗ ಅಲ್ಪ ಒಂಜಿ ಜನ ಒಂದು ಮಂದೆ ಬೆಚ್ಚೆತ್ತನೆ ಬೆಚ್ಚ ಪಾತ್ರೆ ఆయన తూదు ఆయన 6 లెసం పోయారు 6 సేట్ లెసం పోయి 2 ದಿನ ಅವಳು ಕುಳ್ಳಾದು ಲెసం ಬತ್ತಾರು ಅಡೆ ಹೋದ ಮನ್ನ ಸರಿ ಎಂಕ್ ಬೊಕ್ಕ ಮನ ಸಾಂಡು ಪಣ್ಣಗ ಸುರುಗೈಟ್ ಅದಾಗ ಭಾಷೆಲ ಕಲ್ಪನೆ ಮಾತ್ರ ಈ ಹಿಂದಿ ಗೊತ್ತು ಗೊತ್ತು ಹಿಂದಿ ಬೊಂಬೈ ಇಟ್ಲ ಇರ್ತಾರೆ ಅದೇ ಈತ ಇರ್ ಐನೇ ಮುಟ್ಟ ಅಪಾಕ ಹೋಗ್ತಾರೆ ಪೇಪರ್ ಓದೋರು ಇತ್ತಲ್ಲ ಇತ್ತಲ್ಲ ಓದೋರು ಕನ್ನಡ ನೆಕ್ಕೊಂಜಕ್ಕೆ ಹೆಂಗ್ಸ್ಗಳದ ಲೆಸೊಂದು ಕುಡಂಜಂಕೇನ್ರ ಇರ್ನ ಕುಜಲ್ ಬೊಲ್ದಾತನ ಮಾತ್ರ ತಾಳ್ದಿಜಿ ಕುಜಲ್ ಆಡು ಮೀಸಲ್ ಅವು ಎಂಚವ ಈಗ ಎಂಚಿನ ಪಾಡುವಾರ ತಾರೆದನ್ನೇ ಬೇತ ಬೇತ ಎಂಚಿನಲ್ಲ ಯಾನ್ ತಾರೆದನ್ನೆಲ್ಲ ದಿನೋಲ ಪಾಡುಚ್ಚಿ ತರೆಗೆ ಮೀಟಿನ ಮನದಲ್ಲಿ ಪಾಡ್ನು ಸರಿ ಅಣ್ಣ ಇತ್ತೆ ಸ್ವಲ್ಪ ವರ್ಷ ಕೈತಲ್ ಡುಲ್ಲರ್ ಖಂಡಿತವಾದ 100 ವರ್ಷ ಪೊರ್ಲುದ ಆರೋಗ್ಯನ ಆ ದೇವರ ಪ್ರಾರ್ಥನೆ
ಬಂದಲೈತೆ ತಿಮ್ಮಪ್ಪ ಅಮೀನ್ರನ ಕಡೀರ ಮಗಿನ ಮೊಟ್ಟುಗುಲೇರು ಅರ್ನ ಬಗ್ಗೆ ಪನ್ಪುಣಂದನ ಸುಮಾರು ಸಂಗತಿಲುಂಡು. ಹಳೆ ಅಂಗಡಿದ ಪಂಚಾಯತದ ಅಧ್ಯಕ್ಷರಾದಿತ್ತೊಂದು ಹಳೆ ಅಂಗಡಿದ ಆಜಿ ಗ್ರಾಮದ ಒಟ್ಟು ಸೇರಿಗೆ ನಡಪನಂಚಿತ್ತಿನ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸೇವಾ ಸಮಿತಿದ ಅಧ್ಯಕ್ಷರಾದಿತ್ತ ಐಕೊಂಜಿ ಹೊಸ ದೇಕಿನ ಕೊಡ್ತಿನಾರು. ಅಂಚನೆ ಹಳೆ ಅಂಗಡಿ ಲಯನ್ಸ್ ಕ್ಲಬ್ನು ಉಂಡು ಮಲ್ತದ ಐತ ಕಡೀರ್ದ ಅಧ್ಯಕ್ಷರಾದಿತ್ತೊಂದು ಇತ್ತೆ ಲಯನ್ MJF ಪಂಪಿನಂಜಿ ಬಿರ್ದಲಿಂದ ತಂದಿನಾರು. ಐತ ಒಟ್ಟು ಗುರು ಚಾರಿಟೇಬಲ್ ಟ್ರಸ್ಟ್ದ ಗುರುಕಾರ್ಯಾದಿತ್ತೊಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಗೆದ್ದಿನಾರು. ಅಂಚನೆ ಹಳೆ ಅಂಗಡಿದ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರುಕಾರ್ಯಾದಿತ್ತಿನಾರು. ಸಾಮಾಜಿಕವಾದ ರಾಜಕೀಯವಾದ ಮಲ್ಲ ಸಾಧನೆ ಮಲ್ತೊಂದು ಪುರಂಚಿತ್ತಿನ ಚಂದ್ರಶೇಖರ್ ನಾಣ್ಯರ್ನ ಮಟ್ಟುಗುಲೇರು ಅರೆ ನಿಕಲ ಮಾತೇನ ಪರವಾದ ಮೋಕಿಡದುಕೊನೊಂದಲೆ ಇರ್ನ ಅಮ್ಮೇರು ಸುಮಾರು ಸಂಗತಿಲೇನು ಬಂದಿರು ಇತ್ತ ಇರ್ನ ಅಮ್ಮೇರನ್ನು ಈರ್ ತುಯ್ನ ದಿಟ್ಟಿಡು ಆರ್ನ ಆರೋಗ್ಯದ ಗುಟ್ಟು ಅವ್ರು ಪನ್ಲಕ್ಕ ಪುಲ್ಯಕ್ಕಳು ಬೇಗ ಸಾಧಾರಣ 5 ಗಂಟೆ ಲಕ್ಕಿ ಎರಡ ಕಲೆಗೆ ಕೆಲಸದ ಮಾತ್ರ ಗೊತ್ತು ಬೇತದಲ್ಲ ಗೊತ್ತು ಪೂಜೆ ಐತಾತೆಗೆ ನಮ್ಮ ಕಾರ್ ಬುಡ್ನ ಇಂಜಿನ್ ಆಟೋಮೆಟಿಕ್ ಅದು ಕ್ಲಚ್ ಎಕ್ಸ್ಲೇಟರ್ ಲೆಕ್ಕ ಅಂಚಿನ ಕಾಂಡೆ ಲೆಕ್ಕದು ಅಕಲ್ಲನೆ ಕೆಲಸ ನಿತ್ಯ ಕರ್ಮ ಮಲ್ತದೆ ಕಂಡು ಹೋಗೋಪಿನ ಸುತ್ತು ಪುಣ್ಯ ತಿರುಗದು ಬರ್ತದೆ ಇಂಥದ್ದು ಒಕ್ಕ ದಪ್ಪುನ ಮಧ್ಯಾಹ್ನ ಒಣಸು ಏನಂದ್ರೆ ಮಧ್ಯಾಹ್ನ ನಡೆದೊಕ್ಕ ಬೇತ ಕೂಡ ತೋಟದ ಕೆಲಸ ಅಂತೂ ಬಯ್ಯ ಮುಟ್ಟಲ್ಲ ಬೆನೊಂದೇ ಬೆನೊಂದೇ ಅಂಚನೆ ಬೆನ್ಪೋ ಅಂತೀರ ದೇವಣ್ಣ ದುಂಬುದೋಕಲ್ಲ ಅಂಚನೆ ಅಕುಲ್ಲ ಬೇನು ಅಂತೀರ ಬಾಕಿ ತಗಲಿ ಕುಲ್ಲಾರೆ ಬಿಡುವಂತ ಎಂಕಲು ಸೇರುವಂತ ಅಣ್ಣ ಹೆಚ್ಚಿಗೆ ಆದಿಜ್ಜಿ ಸಾಧಾರಣ ದಯಬಂಡ ಏನು ಹೊರಮನೆ ಕ್ಲಾಸ್ ಹಿಡಿದು ಬೊಕ್ಕ ಎಂಕಲ್ನ ಅಮ್ಮೇರ ಪಲ್ಲಿನ ಇಲ್ಲಾಡು ಸುರತ್ ಕಳ್ದಿರ್ತೀನಿ ಅದು ಮೂಲು ದಪ್ಪರೆ ಮತ ಕಲ್ದ ಸೇರೊಂದತ್ತ ಹೆಚ್ಚಿಗೆ ಕೆಲಸ ಮಲ್ಪರದೆಲ್ಲ ಬೋದುತ್ತ ಉಂಪಿನೆಟ್ಟರಿಗೆ ಇಷ್ಟದ ಸೊತ್ತುಲು ಗಂಜಿ ಚಟ್ನಿ ಪೊಡಿ ಎಟ್ಟಿಜ್ಜಿ ಮೀನ್ದ ದೂರ ಅಂತೆ ಇಜ್ಜಿ ಅವು ಮತ್ತೆ ಕಡಿಮೆ ಅವು ಮತ್ತೆ ದೂರ ಅಂತೆ ತರಕಾರಿಗೆ ಇಷ್ಟಪಡುವನಾರು ತರಕಾರಿ ಮಲ್ತಂತಾರೆ ಅಂದ್ ಮುಲ್ಲಿಲ್ಲದ ತರಕಾರಿ ಪೂರ ಬೋಡೈನ ಬೆಂಡೆ ಪೀರೆ ಮತ್ತೆ ಲತ್ತಂಡೆ ತುರೆ ಮತ್ತೆ ಮಸ್ತ್ ಅಂತೀರಿ ಮಾತೆಲ್ಲ ಪಟದ ತಿನ್ನು ಅಂತೀರಿ ಮಲ್ಲ ಫ್ಯಾಮಿಲಿ ಆಯ್ತು ಮಸ್ತ್ ಇಲ್ಲುಂಡು ಬೊಕ ನಮ್ಮ ಇತ್ತ ಪನ್ನಗ ಬಂದ ದುಂಬುದ ಒಂಜಿ ಗಟ್ಟಿ ಜೀವದ ಗುಟ್ಟುದಾದ ಅಂದ ಬಂಡ ಬೊಂಡ ಬನ್ನಂಗಾಯಿ ಬಜಿಲು ಮೇರ್ಲ ತಿನ್ನಂತೀರಿ ಗಂಜಿ ಬೊಕ ಬೊಂಡ ನಮ್ಮ ತೋಟ ಉಂಡು ಐಕೆಗೆ ತೋಟ ತಿನ್ನಟ ಹತ್ರ ತಿನ್ನುವಂತೀರಿ ಬಟ್ ನಿತ್ಯ ಆಹಾರನೇ ಅವು ಬೊಕ ಬಜಿಲು ಇತ್ತದ ಕಾಲ ಬದಲಾತನು ಜೋಕುಲಿಗೆ ಅಪ್ಪೆ ಮಲ್ಲ ನೆರ್ಪಿನ ಸ್ಥಿತಿ ಟಿಜ್ಜ ಅಂಚಿನ ಅಪಗ ದುಂಬು ಬೋಡ್ತಿನ ನೆರವಂತೇರು ಹಿರೇಗ ಅಂಚದಲ್ಲ ನೆರ್ಪಿನ ಬುದ್ಧಿವಂತಿನ ಪ್ರೇರಣೆ ಆತಿನ ಎಂಗೆಲ್ಲ ಅಮ್ಮೇರು ನೆರವಂತ ಜೇರು ಅಮ್ಮ ಅಂತೆ ಜೋರು ಮಲ್ತಂತೀರು ದಯವಣ್ಣ ವಿದ್ಯೆಗೋಸ್ಕರ ಕುಲ್ತೆ ನಾರಾಯಣ ಗುರುನ ತತ್ವದ ಇಂಚಿನ ಮುಂದೆ ತಡಿತ ಕೆಲಸ ಮಲ್ಪೇನ ಸೊ ಐಕ್ ಮೂಲ ಕಾರಣ ಅಮ್ಮ ಅದ ಸುರು ಜೋರು ಮಲ್ತಿನ ಪೆಟ್ಟು ಕೊಡ್ತೀನ ಕಲ್ಪೂಜಿ ಶಾಲೆಗೆ ಒಂದಿನ ಪೋಪೂಜಿ ಬಂಡಲ್ಲ ಒಂದೇ ನೆಟ್ಟೆ ತೋಟು ಅಡ್ಡಬಾರ್ದು ಹಾಕ್ತಿರ ನೆನ್ಕೊಂಡು ಸೊ ಅಮ್ಮ ಒಪ್ಪದಲ್ಲ ಅಮ್ಮಿರ್ದಲ್ಲ ಮತ್ತೆ ಕೆಲವಿಲ್ಲ ಉಂಡು ಸಾಮಾಜಿಕ ಕ್ಷೇತ್ರ ಜಪ್ಪನಾಗ ಆತನ ರಾಜಕೀಯ ಜಪನ ಈ ನನ್ನ ಎಂಕಲೆ ತಿಕ್ಕುಜ ಇಲ್ಲದ ಕಲೆಗೆ ಪುರನ್ನ ಸಮಾಜಕ್ಕೆ ಅಂಚೆ ಇರಗದಲ್ಲ ತಡೆತಿದ್ದಾರೆ ಅಮ್ಮೆರಾಡು ಅಪ್ಪೆರಾಡು ಹೆಜ್ಜಿ ನಮ್ಮ ಇಲ್ಲದ ಬುಡ್ದು ಬೇತ ಸಮಾಜ ಸೇವೆ ಬಂಡ ಅವು ಅಕಲೆ ಅಂತಂದ ಮತ್ತೆ ಇಲ್ಲದ ಜವಾಬ್ದಾರಿ ತಂದು ಅವೇನು ಮಲ್ತು ಅಂತ ಐಕದಕ್ಕ ಎಂಕಲ್ನ ಮೆಗ್ಗೆನ ಕುಲಾಡಿ ಇರುವೇರು ಮೆಗ್ದಿನ ಕುಲಾಡಿ ಮುಂಚೆನ ಅಕಲ್ ಪೂರ ಎಲ್ಲ ಎಡ್ಡ ರೀತಿಯ ಸಹಕಾರಗಳು ಅಂತೀರಿ ಮತ್ತೆ ಎಂಕಲ್ಲ ಅಪ್ಪೆಮ್ಮನ್ ತೂಪಿನಕ್ಕೆ ಎಂಕಲ್ಲ ಮಾತೇರ್ನಲ್ಲ ಪುನಃ ಮದ್ಮೇದ ಬತ್ತಿನ ಪುಣ್ಯೋಕುಲ್ಲ ಅಕಲ್ ಮಾತೇರ್ಲ ಅಕಲ್ನ ಇಲ್ಲಡೆ ಎಂಚೆ ಅಪ್ಪೆಮ್ಮನ್ ತೂಪಿನ ಅಂಚೆನೆ ಎಂಕಲ್ಲ ಅಂಚಾದಾರು ಬಾರಿ ಖುಷಿ ಎಂಕಲೆಗೆ ಎಂಜಿನ ಬಂಡ ಎಲ್ಲಿ ಬಾರಿ ಸಮಾಧಾನದ ಗೊತ್ತೈತಿ ಬಂದಾಗ ಏನು ಅಪ್ಪೆತ್ತೆ ಅಂತೇಳಿ ಅಪ್ಪೆತ್ತಲತೆ ಎಂಗಲು ಕಂಡಗಡೆ ಮುಲ್ಪನೆ ಕುಲ್ಲುಜಿ ಕಂಡಗಡೆ ತಿರ್ಗೋದು ಕೆಲಸ ಪಣ್ಣಗ ಅಲ್ಪನೆ ಒಪ್ಪುನು ಎಂಕ ತೀರಂದ ಬಲ್ಲು ಬಾಡಿಗೆ ಇನ್ನೆಟ್ಟ ಮಾಡ್ತೀನಿ ಈರ್ ಕಲ್ದಿನಂಚಿನ ಮಲ್ಲ ಒಂಜಿ ಗುಣ ಮನಿ ಬುಜಿ ಕುಲಾನು ಸಮಾಧಾನ ಗರ್ವಜ್ಜಿ ಅವು ಎಂಕಲ ಗಿಫ್ಟ್ ಹೂವೆ ಒಂದು ಎಕ್ಲ ಗರ್ವ ಅಲ್ತೋನ ಮಂಡೆ ವೆಚ್ಚ ಅಲ್ತೋನ ಅದು ಪೋಯಿನೆಕ್ಗೆ ಮಂಡೆ ವೆಚ್ಚ ಅಲ್ಪನೆ ದುಮ್मुಗೆ ಎಂಚಿನಂದ ಐತ ಬಗ್ಗೆ ಆಲೋಚನೆ ಮಲ್ಪ ಅವು ಒಂಜಿ ಅರೆ ಇಂಚ ಸೀಕಡು ಬರೋ ಬೋರು ಅಂತಿನದಲ್ಲ ಗೊತ್ತಂದಿರಿ ಮರ್ದು ಗಡಿ ಗಡಿಗೆಲ್ಲ ಎರಗವಣ ಇಜ್ಜಿ ಒಂಜಿ ಸರ್ತಿ ಒಂಜಿ 20 ವರ್ಷದ ದುಂಬೋರ ತಿಗಲ ಬೇನೆ ಬಂದು ಬಂಡೇರು ಅಂಚ ಅನ್ಲಿ ತುಂಬೆ ಕುಡ್ಲ ಗುರ್ತದ ಡಾಕ್ಟರ್ KMC ದಕಲೆ ಕಾರು ಟೆಸ್ಟ್ ಮಲ್ತು ಮಾಡಿದ ಕಡಪುಂಡ ಬಂಡೇರಿ ಇರೇಗಿನ ಜನ್ಮೋಡು ತಿಗಲೆ ಬೇನೆಲ್ಲ ಅರ್ಪುಜಿ ಇರೇ ಬತ್ತನ್ನ ಗಂಟು ಬೇನೆ ಹೊರ ಬರು ಪ್ರಾಯೋಡು ಬೆಂದು ಬೆಂದಿದೆ
ಇರು ಐತಮಕ್ಕೆ ಮಂಡೆ ವೆಚ್ಚ ಮಲ್ಪುನೆ ಬರ್ತಿಂದು 10 ವರ್ಷ ದುಮ್ಮಲ ಬಂದುತ್ತೇರು ದಯಮಂಡ ಇತ್ತೆಲ್ಲ BP ಶುಗರ್ ನಾರ್ಮಲ್ ಮರ್ದಿಜ್ಜಿ ಇಜ್ಜಿ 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 ಜಾರೆ ಇತ್ತುಂಡೆ ಆಣಿಯನು ಸೋನೋಪತ್ತೆ ಒರಿಯೇ ಬರ್ತೆ ಬಣ್ಣಗ ఇంకొంచెం చూరు పోలే కానీ ఒరిగే వెళ్ళినట్టే 10 గంటల రాత్రి జాతర పోతుంది ఒక్క ఇళ్ళబన్న ఉంది ತಿಗಲೆವೆಲ್ಲ ಅಂಚ ಪೋಡಿದೆ ತಿಗಲೆವೆನ ಸೀಕದತ್ತ ಆನಿ ಅವಳು ಇದೆ ಸುರತ್ ಕಲ್ಲು ಪೋಂಡು ಸುರತ್ ಕಲ್ಲು ಲೆಸಂ పోయి ಅವು ಎಂಕ ಪನರ ಅಪ್ಪಿ ಇಂಜಿನಡೆ ಪೋಲೆ ಕುಡ್ಲ ಲೆಸಂ పోయి ಅದೇ ಅಂಚಗ ನಾನು ಟೆಸ್ಟ್ ಮಾಡ್ತಾರೆ చేస్తాను ఒక దాలజీ మడతని కొరియేది ఒక మనదని ಸರಿ ಅಮ್ಮೇರ್ನ ಪನೋಡಾಯಿ ನಂಚಿತ ನೆಂಜ ಮಲ್ಲ ಸಾಧನೆ ಒಂಜಿ ದಿನ ಮಾತ್ರ ಅಂತ ಅರೆ ಅರೆ ಏರೆಲ್ಲ ನೆರ್ದು ಗೊತ್ತಿಜ್ಜಿ ಅರೆಗೆ ನೆರ್ಪಿನ ಕುಲ್ಲ ಇರಲಿ ಇದ್ದಮ್ಮು ದೇವರ ಲೆಕ್ಕ ಅನ್ಬಿರುತ್ತೆ ಅವೇ ಗುಣತ್ತಾರೆ ನಿಗಲೆ ಜರ ಬನಂತ ಜರ ಇಂಚಿನೇ ತಿನ್ನೋಡು ಇಂಚಿನ ಬರೀ ತಿನ್ರೆ ಇಂಚಿನ ಕೆಲಸ ದಯಮಂಡ ಹೆಂಗೆಲ್ಲ ಮಿತ್ತು ನಂಬಿಕೆ ಈಗ ಬಚ್ಚಂದ ತಿನ್ ಪೂಜೆ ಬಚ್ಚಂದ ಮಲ್ ಪೂಜೆ ಆ ನಂಬಿಕೆದ ಮಿತ್ತು ಅರೆ ಮಂತು ಅಂತ ಜರಬೇಕಿಲ್ಲ ನಮ್ಮ ಮೇರೆ ಮುಗಿದ ಡಾಕ್ಟರ್ ಲೇರು ದಾಮೋದರ ಡಾಕ್ಟರ್ ಸಿದ್ದರಾಮ ಡಾಕ್ಟರ್ ದಾಮೋದರ ಡಾಕ್ಟರ್ ಅಲ್ತನಿ ಸರಿ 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 ನನ್ನ ಬುಡೇ ದಿನ ಮೂಲ ಸ್ಥಾನ ಮೂಲು ಅಂದೆ ಜೋಕುಲ್ಪುರ ಇಡೀ ಪ್ರತಿ ವರ್ಷ ನಾಗನೋ ಪೇರ್ ಮೈ ಬರೇ ಬರ್ಪೇರ್ ಮೂಲು ಅವು ಬೇತಾಗಿ ಡಾಕ್ಟರ್ ಅಲ್ಲಿ ಸುಪತ್ತಿರಿ ಆರೆ ಆರ್ನ ಮಗಲ್ ದೇಶಮದಿನ ಜನ ಒಂದೇ ಆರು ಬಂದೇರಿ 5 ಇಂಜೆಕ್ಷನ್ ಆರ್ಡರ್ 5 ದಿನ ಉಂಟು ಜೋಕುಲು ಅಪ್ಪೆಮ್ಮನ ದಂಟದ ಪೋರವಲ್ಲಿ ಅಕಲು ಅಕಲೇನು ಮೀಡ್ದು ಅಕಲೆ ಬೇರೆ ಮಲ್ತಿರಂದ ಅಕಲೆಗೆ ದುಮ್ಮುದ ಐದು ಮಲ್ಲ ಶಾಪ ಕೊಡೊಂಜಿ ಬರ್ಜಿ ಮಾಟ ಕೊಡೊಂಜಿ ಬರ್ಜಿ ನಮ್ಮ ಜಾಗತ್ತೆಡ್ತೀನಿ ನಡಪುನ ನಿಯಮ ಅದು ಮಾತಾಡಲ್ಲ ಏರು ಮಾತ ಒಂದು ನೇನು ತೂವೊಂದುಲ್ಲಾರ ಇಕುಲು ಅಪ್ಪೆಮ್ಮನ ಅಕಲ ಪ್ರಾಯದ ಬರ್ತರು ಎಡ್ಡೆ ತೂಲೆ ಆತೆ ವಿನಂತಿ ಯಾನ್ ಕರುಣಾಕರ್ ಪೂಜಾರಿ ಸದ್ಯಗೂ ಬೊಂಬಾಯಿ ಉಪ್ಪರಲ್ಲ ಬ್ಯಾಂಕಡ್ ಸರ್ವಿಸ್ ಮಲ್ತದ್ದು ಇತ್ತೆ ರಿಟೈರ್ ಆಯ್ತು ಇತ್ತೆ ಸದ್ಯ ಊರು ಬತ್ತದು ಕೊರೋನಾಡ ಹತ್ರ ಮುಲ್ಪ ತಿಗದು ಬೂರ್ದೆ ಪಿರಫ್ ಒಪ್ಪಿನಂಚಿನ ಪರಿಸ್ಥಿತಿ ಇಜ್ಜಿ ಶ್ರೀಯುತ ತಿಮ್ಮಪ್ಪ ಅಮೀನ್ ನಾನಿಲ್ರು ಎನ್ನ ತಮ್ಮಲೆ ಎಂಗಲ್ಲ ಕುಟುಂಬದ ಇನಿತ್ತ ದಿನೊಟ್ಟು ಮಾತಾಡಿದ ಹಿರಿಯ ವ್ಯಕ್ತಿ ಯಾರು ಬಕ್ಕ ಎಂಕಲ್ಲ ಕುಟುಂಬನು ಪೂರಾ ರೀತಿಗಿಲ ದೈವದೇವರನ್ನ ಬಕ್ಕ ನಡವಳಿಕೆ ಎಂಚಿನ ಎಂಕಲ್ಲ ಕುಟುಂಬನು ದುಮ್ಕೊನ್ಪಿನ ವಿಷಯಗಳು ಜವಾಬ್ದಾರಿ ಗೆತ್ತೊಂದು ಕುಟುಂಬ ನಡಪವನ್ನು ಕೊನ್ಪಿನ ವ್ಯಕ್ತಿತ್ವ ಆರ್ನ ಬಕ್ಕ ಒಂಜಿ ಬೇಸಾಯಗಾರೆ ಆದ ಮಾತೆರೆಗೆ ಆದರ್ಶವಾದ ಉಪ್ಪುನಂಚಿತ್ತಿನ ವ್ಯವಹಾರ ಮಲ್ದಿನಂಚಿತ್ತಿನ ವ್ಯಕ್ತಿತ್ವ ಆರ್ನ ಬಕ್ಕ ಎಂಕ್ ತೆರಿದಿನ ಮಟ್ಟಡು ಆರು ವಾ ವಿಷಯೋಡ್ಲ ಬ್ಯಾತೆ ವಾ ವಿಷಯೋಡ್ಲಜ್ಜಿ ಆರ್ನ ಕಾಯಕೊನೆ ಆರು ಮಲ್ತೊಂದುತ್ತೀನಿ ಪುಲ್ಯಕಾಂಡಲಕದು ಕಂಡದ ಕೊಡಿಗೆ ಪೋದು ತಾರದ ತೋಟದ ಪೂರ ಒಲ್ಪ ತಾರಾಯಿ ಬೂರ್ದು ಎಂಚಿನ ಬೂರ್ದು ಅವೇನು ಪೂರ ವ್ಯವಸ್ಥೆಯನ್ನು ತೂದು ಕಂಜಿ ಕೈ ಕಂಜಿಲನು ಐಕಲಿಗೆ ಬೋಡ್ತಿಲಕ್ಕ ಅರ್ಕಂಜಿ ಮೈಪುನ ಬೈಪಾಡ್ನ ಫಜೀರ್ ಪಾಡ್ನ ಎಣ್ಣೆ ಪೂಜುನ ದೆಕ್ಕುನ ಪೂರ ಐತ ಉಸ್ತುವಾರಿನ ಮಲ್ತೊಂದು ವ್ಯವಸಾಯವನ್ನು ವಾರಿ ಒಂಜಿ ಎಡ್ಡ ರೀತಿಯಲ್ಲಿ ನಡ್ಪೊಂದು ಬರ್ತದೆ ಇನಿತ ದಿನೊಡ್ಲ ಆ ಸ್ವಲ್ಪ ವರ್ಷ ಪ್ರಾಯೋಡ್ಲ ಐತ ಬಗ್ಗೆ ಕಾಳಜಿಗೆ ತಂದು ಜೋಕುಲೆಗೆ ಇಂಚ ಮಲ್ಪುಲೆಮೆ ಅಂಚ ಮಲ್ಪುಲೆಮೆ ಬಂದು ಒಂಚೂರು ಮಾರ್ಗದರ್ಶನ ಮಲ್ತೊಂದು ಇಂಥ ದಿನೊಟ್ಲ ಮಲ್ಪ ಒಂದುಳ್ಳೇರು ಆಂಡ ಸಂಪೂರ್ಣ ವ್ಯವಸಾಯ ಮಲ್ಪನಂಚಿತ್ತಿನ ಕ್ಷಮತೆ ನಡೆ ಇಜ್ಜಿ ಎಂಗೆ ಮಲ್ಪರೆ ಉಂಡು ನನಲೆ ಎಂಗೆ ಮಲ್ಪರೆ ಉಂಡು ಪನ್ಪಿನ ಒಂಚಿತ್ತಿನ ಉಮೇದು ಇತ್ತೆ ಇನ್ನಿತ ದಿನೊಟ್ಲ ಆರ್ಡ ಉಂಡು ಬೊಕ್ಕ ಆರ್ನ ಸಂಸಾರನಾರು ಭಾರಿ ಒಂಜೆಡ್ಡ ರೀತಿ ಭಾರಿ ಕಷ್ಟೋಡು ಆ ಕಾಲೋಡು ಕೈಟ್ ಕಾಸಿಜ್ಜಿಂದ ಆಂಡಲ ಜೋಕುಲೆಗೆ ಕಲ್ಪವರೆ ಅಕಲಿಗೆ ಮಾತೆರೆಗ್ಲ ಮೆಟ್ರಿಕ್ ಮುಟ್ಟ ಅಥವಾ ಗ್ರ್ಯಾಜುಯೇಷನ್ ಮುಟ್ಟ ಪುಂಜೋಕುಲೆ ಗ್ರ್ಯಾಜುಯೇಷನ್ ಮುಟ್ಟಲ್ಲಿ ಮಲ್ಪಾದಿರು ಬೊಕ್ಕ ಮೆಟ್ರಿಕ್ ಹಿಡಿದು ಬೊಕ್ಕಲ ಆರ್ನ ಕಿಸೆಟ್ ಖರ್ಚು ಕಾಸು ಇಜ್ಜಿಂದಾಂಡಲ್ಲ ಎಂಚಿನಾಂಡಲ್ಲ ಮಲ್ತು ಜೋಕುಲೆಗೆ ವಿದ್ಯೆ ಕೊಡ್ತೇರು ಬೊಕ್ಕ ಅಕಲ್ನ ಜೀವಮಾನೋಡು ಅಕಲು ಎಡ್ಡ ರೀತಿರು
ಸಮಾಜಡು ಮರ್ಯಾದೆ ಆ ನಮ್ಮನಡು ಉಪ್ಪೋಡು ಪನ್ಪಿನ ಒಂದು ಮಾರ್ಗದರ್ಶನ ಕೊರತು ಸಂಸಾರನು ಮಿತ್ಕೊಂಡ ವ್ಯಕ್ತಿತ್ವ ಆರ್ನ ಬೊಕ್ಕ ಕಷ್ಟಕಾರಿ ಖಾಲಿ ಮೂಲು ಬೇಸಾಯದ ವ್ಯವಹಾರ ಅತ್ತ ಅಂದೆ ಯಾನ್ಲ ಒಂಜಿ 4 ಮಲ್ತದು ಈ ಕುಟುಂಬ ದುಮ್ಮುಕೊಂದರೋಡು ಪನ್ಪಿನ ಉದ್ದೇಶವನ್ನು ದೀದು ಬೊಂಬಾಯಿದ ಊರು ಹೋದು ಪ್ರಯತ್ನ ಮಲ್ತದು ಅಲ್ಪ ದಾದನ ಕಾರಣೋಡು ಅರೆಗೆ ಯಶಸ್ವಿ ತಿಗಿಜ್ಜಿ ಅಲ್ತ ಬೊಕ್ಕ ಪಿರ ಬತ್ತದು ಬೇಸಾಯನೇ ತನ್ನ ವ್ಯವಸಾಯ ಮಲ್ತದು ಬೊಕ್ಕ ಖಾಲಿ ಆರ್ನ ಸಂಸಾರನೇ ಅತ್ತು ಎಂಕುಲು ಬೇತೆ ಈ ಥರ ಪೂರ ನೆಟ್ಟೆ ಎಂಕಲನೇ ಒಂದು ಕುಟುಂಬ ಒಪ್ಪುನು ಕುಟುಂಬಗೂ ದೈವದೇವರನ್ನ ಪೂರಾ ಕೆಲಸಗೂ ಆರೇ ಎಂಕಲ್ನ ಮಾರ್ಗದರ್ಶನ ಮಲ್ಪುನು ಬೊಕ್ಕ ಇನಿತ ದಿನೊಟ್ಲ ದೈವದ ಕೆಲಸ ಇಂಚಿನ ಪೂರ ಉಂಡು ಆರು ಸ್ವತಃ ಮಲ್ತೊಂದುಳ್ಳೇರು ಜಾಗದ ದೈವಗೂ ಬೊಕ್ಕ ಎಂಕಲ್ನ ಕಲ್ಲ ಮುಂಡೆ ಎರಡು ಎಂಕಲ್ನ ಕುಟುಂಬದ ದೈವಲುಳ್ಳ ಅಲ್ಪಲ ತೀರ್ಜಿಡ್ಲ ಬತ್ತದು ಎಂಕಲಿಗೆ ಮಾರ್ಗದರ್ಶನ ಮಲ್ತದು ಇಂಚೆಂಚ ಮಲ್ಪೋಡು ಇಂಚೆಂಚ ಆವಡು ಇಂಚೆಂಚ ನಮ್ಮ ದುಂಪೋಡು ಪನ್ಪಿನ ಉಸ್ತುವಾರಿಗೆ ತೊಂದು ಎಂಕಲಿಗೆ ಮಲ್ಪುನ ಎಂಕಲೆ ಬಣ್ಣಾಗ ಇದು ಯಾನ್ ಬೊಂಬಾಡುಲ್ಲ ಆಂಡ ಎಂಕಲ್ನ ಬೇತೆ ಮೆಗ್ಗೆ ಬಲ ಏನೋ ಉಳ್ಳೇರು ಅಕಲೆ ಮಾರ್ಗದರ್ಶನ ಮಲ್ತೊಂದುಳ್ಳೇರು. ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.